ವಲ್ಲಾಲ್ಸ್ ಕ್ಯಾಬೂಸ್ಗೂ ವೆಲ್ಕಮ್. ಯಾನ ನಿಗಲ್ನ ಮೊಕ್ಕೆದ ಅಶ್ವಿನಿ ಆರ್ ಶೆಟ್ಟಿ. ಇನಿ ಯಾನ ಒಂಜಿ ಸ್ಪೆಷಲ್ ಆಯ್ನ ಬ್ರೇಕ್ಫಾಸ್ಟ್ ರೆಸಿಪಿ ದೊಟ್ಟುಗು ಬೈದೆ ಫ್ರೆಂಡ್ಸ್. 1 ಕಪ್ ಗೋಧಿ ಹಿಟ್ಟು, 1 ಕಪ್ ಬಾಂಬೆ ರವಾ ದೊಟ್ಟುಗು ಇನ್ಸ್ಟೆಂಟ್ ಆದ ಸೂಪರ್ ಟೇಸ್ಟಿ ಆದ ಮಲ್ಪಲಕತ್ತಿನ ಒಂಜಿ ದೋಸೆ ಒಂದು ನಿಗಲ್ ಟ್ರೈ ಮಲ್ಪ್ಲೆ. ಐ ಆಮ್ ಶ್ಯೂರ್ ನಿಗಲ್ ಟ್ರೈ ಮಲ್ಪುವರಂದೆ ಯಾನು ಎನ್ನದೆ ನಿಗಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ವಿಡಿಯೋಗು. ಟ್ರೈ ಮಲ್ತಿ ಬೊಕ ಎಂಚ ಆಂಡ ಪಂಡದ ಕಮೆಂಟ್ ಸೆಕ್ಷನ್ ಇಡ ತೆರಿಪಾಲೆ ಫ್ರೆಂಡ್ಸ್. ವಲ್ಲಾಲ್ಸ್ ಕ್ಯಾಬೂಸ್ನ ಫಸ್ಟ್ ಟೈಮ್ ತೂಪಿನಗಳಿಂದ ಅಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪ್ಲೆ. ರವಾ ಬೊಕ ಗೋಧಿ ಹಿಟ್ಟದ ದೋಸೆ ಮಲ್ಪರೆಗ್ ಈಕ್ವಲ್ ಸೈಜ್ದ ಬೌಲುಡು 1 ಬೌಲ್ ರವಾ, 1 ಬೌಲ್ ಗೋಧಿ ಹಿಟ್ಟು, ಅರ್ಧ ಬೌಲ್ ಚಾಪ್ಡ್ ಕೊರಿಯಾಂಡರ್ ಲೀವ್ಸ್, ಕರಿಬೇವು, ರೆಡ್ ಕಾಯಿ ಮುಂಚಿ, ರುಚಿಕ ಬೋರ್ಡ್ ಆಯ್ನಾತು ರಾಕ್ ಸಾಲ್ಟ್, ಸಕ್ಕರೆ ಆಪ್ಷನಲ್, ನೀರುಳ್ಳಿ 1 ಮೀಡಿಯಮ್ ಸೈಜ್ದ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದಿತ್ತೆ. ಇತ್ತೆ ಒಂಜಿ ಮಲ್ಲ ಮಿಕ್ಸಿಂಗ್ ಬೌಲಿಗೂ ರವಾ ಬೊಕ್ಕ ಗೋಧಿ ಹಿಟ್ಟನ್ನು ಪಾಡೊಂದುಲ್ಲೆ. ಬಾಂಬೆ ರವಾನ ಆ್ಯಡ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್. ಮೂಲು ಚಿರೋಟಿ ರವಾ ಆರ್ ಬಾಂಬೆ ರವಾ. ಐಕ್ ಇಂಗ್ರೀಡಿಯೆಂಟ್ಸ್ನ 1 by 1 ಆ್ಯಡ್ ಮಲ್ತೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು, ನೀರುಳ್ಳಿ, ಕಾಯಿ ಮುಂಚಿ, ಸಕ್ಕರೆ ಆಪ್ಷನಲ್ ಅಂದೆ ಕಡೆ ಪಂಡೆ ಬೋಡಿ ತಿಂಡ ಸ್ಕಿಪ್ ಮಲ್ಪೋಲಿ ಅವೇನು. ಉಪ್ಪು ರುಚಿಕ ಬೋಡ ಐನಾತ್, ಚಟ್ನಿ ಬೋಡ ಆಪುಂಡ ಆತೆ ಸಕ್ಕರೆ ಸ್ಕಿಪ್ ಮಲ್ತಂಡ. ಕರಿಬೇವುನು ಎಲ್ಲಿಯೇ ಕಟ್ ಮಲ್ತದ್ದು ಪಾಡೊಂದುಲ್ಲೆ, ಕೈಟೆ ಕಟ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್. ಇತ್ತೆ ಅವೇನು ಡ್ರೈ ಇಂಗ್ರೀಡಿಯೆಂಟ್ಸ್ನ ಹೊರ ಮಿಕ್ಸ್ ಮಲ್ತೊಂಗ ಕರೆಕ್ಟ್ ಆದ ಮಿಕ್ಸ್ ಆವಡು. ಸಾಧಾರಣ 3 ಕಪ್ಪದಾತ ನೀರು ಬೋರ್ಡ್ ಆಪುಂಡು ಇಂಕಲ್ನ ರವಾ ಮೆಜರ್ಮೆಂಟ್ ಮಲ್ದಿನ ಕಪ್ಪಡು ಒಂತೆಂತನೆ ಪಾಡೊಂದು ಗಂಟು ದಾಂತಿಲಕ್ಕ ಮಿಕ್ಸ್ ಮಲ್ತೊಂಗ. ಎಸ್, ಪರ್ಫೆಕ್ಟ್ ಆದ ಮಿಕ್ಸ್ ಆತನ 10 minutes ರೆಸ್ಟ್ ಮಲ್ಪರೆಗ ದೀಪೆ. ಎಸ್, ಒಂತೆ ತಿಕ್ಕುಂಡು ಒಂದು ತೋಜುಂಡು ಒಂತೆ ನೀರು ಪಾಡೋಂಗ ಫ್ರೆಂಡ್ಸ್. ಕನ್ಸಿಸ್ಟೆನ್ಸಿನ ಚೆಕ್ ಮಲ್ಪ್ಲೆ. ಇತ್ತೆ ಬೆಚ್ಚ ಆತಿನ ತವಕ್ ಬ್ಯಾಟರ್ ಪಾಡ್ಗ ಕಾವೇರ್ರೆ ಬಲ್ಲಿ ತವ ಏತ್ ಮಲ್ಲ ದೋಸೆ ಬೋಡು ಆತ್ ಎಂಕಲೊಂದೇನು ಸ್ಪ್ರೆಡ್ ಮಲ್ತೊನ್ನೊಲಿ. ಕೆಲವೇರು ಶುಂಠಿಲ ಪಾಡ್ಬೇರು ಆಪ್ಷನಲ್. ನಿಗಲೆಲ್ಲ ಇಷ್ಟ ಆಂಡ ಶುಂಠಿಲ ಆ್ಯಡ್ ಮಲ್ತೊನ್ನೆ. ಮೀಡಿಯಮ್ ಫ್ಲೇಮ್ಡು ಮುಚ್ಚಳ ಮುಚ್ಚುದು ಕಾಯಾಗ ತುಪ್ಪ ಪಾಡೊಂದುಲ್ಲೆ ಒಂತೆ. ತುಪ್ಪಲ ಪಾಡೋಲಿ ಅತ್ತು ಆಯಿಲ್ ಎನಿ ವೆಜಿಟೇಬಲ್ ಆಯಿಲ್ ನಿಗಲ್ನ ಫೇವರೇಟ್ ಇತ್ತಿನ ಅವೆಲ್ಲ ಆ್ಯಡ್ ಮಲ್ತೊನ್ನೊಲಿ. ಎಸ್ ಇತ್ತೆ ಎಸ್ ತುಲೆ ಕರೆಕ್ಟ್ ಆದ ಬ್ರೌನ್ ಸ್ಪಾಟ್ಸ್ ಬತ್ತಿಗಿನ ಸರ್ವಿಂಗ್ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಲ್ಪ್ಲೆ ಫ್ರೆಂಡ್ಸ್. ಅಮೇಝಿಂಗ್ ಆಯಿನ ಕ್ವಿಕ್ ಆದ ಮಲ್ಪುಲಕ್ಕತ್ತಿನ ಒಂಜಿ ಇನ್ಸ್ಟೆಂಟ್ ರವಾ ಗೋಧಿ ಹಿಟ್ಟದ ದೋಸೆ ಎಂಚ ಆಂಡ ಪಂಡದು ಟ್ರೈ ಮಲ್ತಿಗಿನ ಇಂಕ ತೆರಿಪಾಲೆ ಫ್ರೆಂಡ್ಸ್. ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ ದೊಟ್ಟಗು ನಿಗಲ್ನ ದುಂಬು ಬರ್ಪೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.